ಅಕಲು ಲವತ್ತು ನೀರು Babali mulu lah le. Aisyah. Ini Aisyah. Baba. Hey. Aisyah. Bunda. Babali, kau dekya ni? Dekya lah. Hah? Ane dekya na? Dekya na मैं कुली बाले ना. कुछ इनसे ज़्यादा डाले. हाले कहाँ डे पालूंगे? Iru mittu kuchidare taik photo deppunu iru mittu kuchidare undu achigapne chaak namakne salpundi ande salpundi tindi jal haik bayi kornaga tv dir bayi kornaga it saasive urdu sarayga dikkuna naven dikkina de gubbi kon tindi nejji aikitte onji Tetti wait mada. Aita yellow part thinpu nechi. White maatra thinpu. Ai konchuru half boiled boy fry emantu appa. Tetti thin mad aita yellow raddu moji thinpuna kochitara onjana thinoli. Ardala thintidaru onje. Like anche tinanina joklegu hinchele manodu tetti. Kaithude korodu. Apa tanna dia bokulu. Ini jasi. Pepper bode, kara bode. Kara bode. Boka. Palan cinta. Amma bakpalitte. Amma bakpal. Muji dek fridge detta. Ekparanda liberi. Incha mantala amma liyara. Inchane. Inchane aydu bode. Aggiala? Dai de parabu aggiana de balega. Ande ai jor. Dade? Ai pappa simbe. ಮಾತೆರ್ನ ಇಲ್ಲದಲ್ಲ ನಾಯಿನ ಇಲ್ಲು ಕಾತನ ಎಂಕಲ್ ಇಲ್ಲದ ನಾಯಿ ತಿನ್ಪುನು ಜಪ್ಪುನ ಬುಡ್ಡದ ಆಲೆ ಜರ ಗೊರಕ್ಕೆ ಒಯ್ಪಿರು ಮೊಕ್ಲೆ ಬಂಜಿ ಬೊಂಡ ಜಾಸ್ತಿ ಆಪುಂಡು ಎನ್ಮಂಟೆ 10 ಗಂಟೆ ಬನೊಂದು ತುಲ 5 ಗಂಟೆದವ್ರ ಆಪುಂಡು ಎನ್ಮಂಟೆದವ್ರ ಆಪುಂಡು ಕೂಡ 10 ಗಂಟೆದ ಎಂಕುಲು ಇತ್ತುಂಡ ಇಜನ ಕಾಂಡೆನೆ ಬಟ್ಟಲು ಇಲಿಕ್ಕೆ ಅಮ್ಮಗೆ ನಾನು ಅಮ್ಮ ತೇರ್ನ ಬಗ ಯಾನ್ ಒಂಜಿ ಅಮ್ಮ ಯಾವ ಜೇರೆಗ್ ಅಮ್ಮ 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 ಬಂದ್ರೆ ಯಾನ್ ಅಮ್ಮ ತಾ ಇರಗ್ ಒಂಜಿ ಅಮ್ಮ ಯಾವ ಜಯಾನ್
ಬಕೇರಿ ನಮ್ಮತ್ತು ಗೋಡೆ ಇರತ್ತ ಅಮ್ಮ ಅಮ್ಮ ಪನೊಂತೀನಿ ಇತ್ತೇನೇನ ಅಮ್ಮತ್ತ ಬಕೇರಿ ಹಾ ಆಯ್ಷನ್ನಗ್ ಹಾ ಇರೆಗ್ ಅತ್ತ ಈರತೆ ಕೋಡೆ ಅಮ್ಮ ಅಮ್ಮ ಪನೊಂತೀನಿ ಇನ್ಯಾನ ಅಮ್ಮತ್ತಿಗೆ ಕೋಡೆ ಅಮ್ಮ ಅಮ್ಮ ಪನ ಅಂತಲ್ಲ ಈರತೆ ಕೋಡೆ ಅಲ್ಪ ಹೋಟೆಲ್ ಪುರ ಅಮ್ಮ ಅಮ್ಮ ಪಂಡಿ ಹ ಇಜ್ಜಿರ ಅಮ್ಮ ಪಂಡಿನಿ ಹಾಯ್ ಹೋಟೆಲ್ ಒಳ ಸ್ವಲ್ಪ ನಗ್ಲಿಕ್ಕೆ ಏನಂತೀರ ಮೇರಡ ಇರ ರಡ್ಡು ಜೋಕ್ಲ ಮನ್ಕೇರೆ ಗೊತ್ತುಂಡ ತೋರಿ ಎಂದು ರಡ್ಡು ಜೋಕ್ಲ ಇರೇಗ ಒಂದು ಈರತ ಅಮ್ಮ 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 ಅನ್ಲತ್ತ ಅಂತಲ್ಲ ಇನ್ನು ತುಲಗೆ ಅಲ್ಲ ನಿಗುಲ್ ನಂಬೊಡ್ಚಿ ಯಾನೆ ಅಲ್ಲ ಅಮ್ಮ ಹಾ ಯಾನೆ ಆನೆ ಲಕ್ಷ್ಮಿ ಅಮ್ಮ ತೀರ್ನ ಪನೊಂದಿಲ್ಲ ತುಲೆ ಎಂದೆ ಯಾನತೆ ಲಕ್ಷ್ಮಿ ಅಮ್ಮ ದಿಯನ ಅಮ್ಮ ಅಲ್ಲ ಅಂದಿಗೆಲೆ ತೂಲೆ ಮಾತ ಪನೊಂದಿಲ್ಲ ಇರುಂದೆ ಯಾನತೆ ದಿಯನ ಲಕ್ಷ್ಮಿ ಅಮ್ಮ ಅಲೆ ಅಲ್ಲ ಮಾತ ಪಂಡಿರ ಅಂದಿಗೆ ಅಂದತೆ ಅಂದಿ ಯಾನತೆ ನಿಕ್ಲೆ ಒಂದೇ ಒಂದೇ ಕಲ್ಲರ್ ತುಲೆ ಒಂಜೆ ಏಲಕಂದೆ ಯಾನ್ಲ ಬೋಲ್ದು ದಿಯಲ ಬೋಲ್ದು ತುಲೆ ಮುಸುಡ್ತದೆ ಇಂಚ ತುಲೆ ಅಂದೆ ಎಂಕಲ ಮೂಂಕುಂಡು ದಿಯಾಗ್ಲ ಮೂಂಕುಂಡು ತುಲೆ ಯಾನತೆ ಅಮ್ಮ ಲಕ್ಷ್ಮಿ ಅಮ್ಮ ನೆ ತುಲೆ ಬೊಲ್ದು ನೆ ಯಾನ್ಲ ಬೊಲ್ದು ತುಲೆ ಎನ್ನ ಮಗಲತೆ ಯಾನತೆ ಅಮ್ಮ ಅಲೆ ತುಲೆ ಅಂದಿಗೆ ಅಂದತೆ ನೀರಡಕ್ಕೆ ಎನ್ನತೆ ನಕಲ್ಡಗೆ ಅಂದತೆ ಅಂದಿಗೆ ಎದ್ದವಡಿ ಎನ್ನ ಮಗಲ್ನ ಅಪ್ಪೆ ಬೈದಲ್ ದೇ ಬಲೆ ಫ್ರೂಟ್ಸ್ ತಿನ್ರು ನೋಡುದೆ ನಿನ್ನ ಬಟ್ಟಲು ಹಾಲು ಬಟ್ಟಲ್ಗೊಂದು ಸ್ಟೆಪ್ ಹಿಡಿದಲ್ಲ ಮೋಲೆ ಕಡ್ ಬೈದಲ್ಲ 2 ಗಂಟೆಗೆ ಆಯ್ದಕ್ಕ ಬತ್ತೀನಿ ಉಂಡಿನಿ ಜೆತ್ತೀನಿ ಮೀನು ಕಾಯ್ತೀನಿ ಉಂಡಿನಿ ಜೆತ್ತೀನಿ ಆಯ್ದಕ್ಕ ಈತ ದಾಯಿಗೆ ಅಡಿಪ್ಪುನು ಗಾರ್ಡನ್ ಒಂಜಿ ನೀರು ಪಾಡ್ರೆ ಬಿಟ್ಪುಜರು ಒಂಜಿ ಪೈಪ್ ಎದುರು ದೀಪುಜರು ದೇತಿ ಮರ ದೇ ಪುದೀನ ಉಂಡಿಯೇ ಜಾಗುತ್ತೆ ಮೇರ್ ಪೊರ್ಪುನು ಬಂಡೆಂಕ ಮಂಡೆ ಚಾಕು ಪುದೀನನ್ ಪೂರ ಹೋಯ್ತು ಬಾಡಿ ದೇತಿ ಮರ ನೀರ್ ಕಡ್ಡಿ ಏರೇಗೊಂದು ನೆನಪುಂಡು ಸ್ಲೇಟ್ಗೆ ಪಾರ್ದು ಏರ್ ಮಾತ್ರ ಸ್ಲೇಟ್ಗೆ ಪಾರ್ದು ಹೊಚ್ಚಿದಾರು ಅಂದ್ ಮೋಲು ತೊಟ್ಟೆಡ್ ಜಿಂಜಾಜಿ ಮೊಲ್ಲ ಬ್ಯಾಗ್ ಇಡ್ತು ಹತ್ತೊಂದಿಜ ಬೊಕ್ಕ ಕುರಿ ಒಂದಿತ್ತು ನನ್ನ ಬ್ಯಾಗ್ ನಾದು ಒಂದಿತ್ತು ಕಿನ್ನಿಡ ಮಲ್ಲ ಬೂರುಂಡು ಅಂಚ ವಿಡಿಯೋ ಅರ್ಧೋಡು ಬಾಕಿ ಓಡೆ ಆಯಾಂಡಲೆ ಬೋಂಡೋಡು ನಿಗುಲ್ದಾನೆ ಈ ನಮ್ಲೆ ಬಾವೆಲ್ಲ ಮಾಹಿತಿದಿಲ್ಲ ಸೇರೋನು ಈ ನಮ್ ನಡಿಪುನು ದಾದ ವಿಷಯ ಯಾವುದೇ ಈತ ಅದ್ದ ಇನ ಯಾವ ಈತ ಪೊರ್ಲಾಂಡ ಯಾವ ಅಲ್ಪ ಬುಡ್ಲೆ ಅಕ್ಕಮೆ ಬೇರಿ ದೂರದ ಪಾರ್ಟಿ ತಾನೆ ಬತ್ತೆ ಜಾಲ್ಡೆ ಜಪ್ಪುವೇರ ಜಾಲ್ಡೆ ಜಪ್ಪುವೇರ ಅಕ್ಲುಲ್ಲ ಇವತ್ತು ನೀರ್ಬಿದೆಯಾ ಯಾವುದೆಂದದೇವು ಅವೆಲ್ಲ ಕಲ್ಲುಲ ಪಿದೆ ಇವ ಇದನ್ನು ಪೂರ ದಾದುಂಡು ಮಗ ಎಲ್ಲೆ ದಾದುಂಡೆಲ್ಲೆ ಸಮೋಸ ಅಲ್ಲೇ ಪೂರ ಅಡಿಪ್ಪೇರು ಮೂಲ ದೆಕ್ಕುವೇರು ಅಲ್ಲೇ ಶಿಫ್ಟ್ ಚೇಂಜ್ ಅಲ್ಪ ನಾನೇ ಪಾಡ್ತಿರ್ತಿ ಮೈಪುನ ಕೈಟ್ ಕೊರ್ರೆ ಬಲ್ಲಿ ಮಾತೆರೆಗ್ಲೊಂಜಿ ಪಾತೆರ ಎಡ್ಡೆಂಟಿನ ಮೈಪುರೇ ಫಲ ಕೈಟ್ ಕೊರ್ರೆ ಬಲ್ಲಿಗೆ ನಮ್ಮ ಚುನ್ನ ಮೇಗೊಂಜಿರೇ ಮಾಡ್ಲಿ దాదా పని అవుతుంది ఈ సరి ఇచ్చి దొరుకు
ಅಲ್ಲ ಬಾರಿ ಬಾರಿ ಬಾನ ಚಂದಿರನ ಅಲ್ಲದಿಯ ಮೀಯೋಡ್ಗೆ ಸುಮ್ಮನೆ ಸೈಕಲ್ ಬೇ ಇನ್ನು ನಮ್ಗೆ ಕೆಸರು ನಾವೇ ಅಂದು ಎಬೇ ಸಣ್ಣ ಅಕ್ಕ ತುಂಬ ಕೊಲ್ಲೈ ಪಾಂಡೆ ಕೊಲ್ಲು ಅದೇ ಹೊಯ್ ನಿಂತು ಅಮ್ಮ ನೀ ಪಾತೆ ಮಣ್ಣು ಕಣಾರೋಗಿ ಅಡಿಪೇರ 4 ಜನ ಅದೇ ಅಮ್ಮ ಬೊಕ್ಕ ಮೂರ್ಗ ಯಾನೇನು ನಿನ್ ಪಪ್ಪ ಏನೇ ತಿನ್ಪುನು ನೀ ಚೊಮ್ಮಿ ಅಕ್ಕನ ಸ್ಪೆಷಲ್ ಪ್ಯಾ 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 ಇಂದ ಮೋಲ್ ತೆತ್ತಿದೆ ಪೆರ ರೆಡಿ ಉಲ್ಲ ಎಲ್ಲದೇ ಪೂರ ತೋರಿದೀನಿ ಅಲ್ಲಿ ಚುಲ್ಲ ಬರ್ಬಿಟ್ಟಿಗೆ ಆಯ್ತು ಅಲ್ಲ ಮತ್ತೆ ಪುರಿ ರಾತ್ರಿ ಮಾತ್ರ ಬರ್ಜಿ ರಾತ್ರಿ ನಿದ್ರೆ ಮತ್ತೆ ಯಾ ಹೋಯ್ನಾನ ರಾತ್ರಿ ನಿದ್ರೆ ಎಲ್ಲ ಹೋಯ್ತಿಚ್ಚಿ ಬೊಕ್ಕ ಎಂತ ಬೊಕ್ಕ ನಿದ್ರೆ ಬಂದಾಗ ಕೂಡ ಬೋಲ್ ಹಾಕ್ತಾರೆ ಏನು ಆಗ್ತಾ ಇಲ್ಲ ಕಾಲ್ ಹಾಕ್ತಿಲ್ಲ ನಂಗೆ ಕಾಲಿ ಹಾಕ್ತಿದ್ರೆ ಎಲ್ಲ ಮಾಡ್ತೇನೆ ಅಲ್ಲ ಮಂಡಕ್ಕಿಲ್ಲ ಈ ಕಡೆಗೆ ಮೂರ್ತಿ ಕಡೆಗೆ ನಿದ್ರೆ ಸೋಫಾಡೆ ಮೂರ್ತಿ ಕಡೆಗೆ ನಿದ್ರೆ ಗಾಣದ ಎಣ್ಣೆಗೆ ತಾರದೆಣ್ಣೆ ಗಾಣದ ಕುಡ್ದನ ಹೂವ ಯಾವನ್ ಚೆನ್ನ ಸ್ಟೀಲ್ ಎಣ್ಣೆ ಪುರ ಮಾಡ್ತಿತ್ತು ಪ್ಲಾಸ್ಟಿಕ್ ಸ್ಟೀಲ್ ಟ್ರಾನ್ಸ್ಫರ್ ಬಂತು ಬಂಡೆ ಈಗ ಬೇರೆ ಮುಚ್ಚಿದ ನೆಟ್ಟಿದಾನೆ ನಂಡೆ ಅಣ್ಣ ಇಂದು ಸಮಾಧಾನ ಆಗ್ತದೆ ಇಟ್ಟು ಬೆಂಬಲ ಆಮ್ಲೆಟ್ ಇನ್ನು ಅಪ್ಪೆ ಬರ್ತದ ಮೊಲ್ಲೊಂಜಿ ಚೊರೆ ತುಲ ಇಂದೆ ದಿಯಾ ಅಂತುಲೆ ಇಂದೆ ಬಜ್ಜಿ ಚೊರೆ ಕಟ್ಟ ಹಾಕಲ್ಲಿ ಇಂದ ತುಲ ಮುಂದ ಕುಸು ಕುಸು ಮಲ್ಪು ಇದು ದೆಪ್ಪುಜಿ ಯಾಕೋ ಮೊಬೈಲ್ ಸಿಕ್ಕಿಲ್ಲ ಆಮ್ಲೆಟ್ ಬೇರ್ನ ಎಂತ ತಿನ್ನೋಲಿ ಆಮ್ಲೆಟ್ ಅಕ್ಕ ಅಕ್ಕ ಓಪ್ಪ ಅಲ್ಲಿದೆಯಾ ಅಲ್ಲೇ ಹೋಗಲ್ಲ ಸೊಪ್ಪು ಒಟ್ಟಿಗೆ ಕಲಾಕದ್ರು ಸಾಕು ಇನಿ ಸೊಪ್ಪಿಜ್ಜ ತೈಕಿನಿ ಇಂದು ಫ್ರೂಟ್ ನಮ್ಮನೆ ಇಲ್ಲದ ನಮ್ಮನೆ ಉರ್ದ ನಮ್ಮನೆ ನೀರ್ದ ಅದೇ ಬಲ್ಲದೆ ಬಪ್ಪಂಗಾಯಿ ಮೂರ್ನ ಇದು ಎಂಚಿನ ನೀಕ್ ಬಪ್ಪಂಗಾಯಿ ಕಾರಣಾಗ ದೊಡ್ಡನ ನೆನಪಾಪುಜದೆ ಈಗ ಗಿನ್ನಿ ಜೆಪ್ತೀನಿ ಚೊರ ಮಂತೀನಿ ಎಂಕುಲು ಉಂದ ಅನ್ನಗಾಯ್ತ ಈ ಮೆಟ್ ನಿದ್ರೆ ನೀಕ್ ಬಪ್ಪಂಗಾಯಿ ಕಾರಣಾಗ ದೊಡ್ಡನ ನೆನಪಾಪುಜ ಬಲ ಇಡಲ್ಲ ಮೊಕ್ಕಳು ನೋಡ್ತೆ ಪಂಕ ಬಲ ಎಂಗಲ ದೊಡ್ಡ ಬಪ್ಪಂಗಾಯಿ ಇಂಚೆ ದೆಪ್ಪುನು ಆಸೆಡ್ ಎಲ್ಲಿ ಪುನಃ ತಿನ್ಪುನಣ್ಣ ದೆತ್ತೇರು ಮೂರಿಯರು ಪ್ರತಿ ಒಂಜಿ ಬಪ್ಪಂಗಾಯಿ ಒಂಜಿ 25 ತುಂಡು ಬರ್ತೇರು ಆ 25 ಚೋಲಿ ಕೂಡ ದೆತ್ತಾನ 3-4 ಬಾಯಿ ನೀರು ಬರೆದ್ರೆ ಆಸೆ ಪಾಡುನು ಚೋಲಿ ಪುರ ದೆತ್ತದು ತಿಕ್ಕನಾಗ ಆಸೆ ಸಹಿತ ಪುಡು ಪ್ರತಿ ಒಂಜಿ ಚೋಲಿ ಪೂರ ತರ ಚೋಲಿ ದೆತ್ತ ಇವಾಗ ಒಕ್ಕ ಪಟ್ಟೊಂದು ಗುಲ್ಲೂರು ಒಂಜಿ ಚೋಲಿ ಅಕ್ಲೆ ಚೋಲಿ ಜಾರದ ಅಂಚ ಒಂಜ ಚೋಲಿ ಒಂಜ ಕೊರ್ಪುನ ಕ್ರಮನೇ ಹೆಚ್ಚಿ ಆಸೆ ಪಾಡುನು ಬಾರಿ ಎಟ್ಟ ನಮ್ಮನೆ ಓದ ನಮ್ಮನೆ ನೀರ ರಕ್ಷೆ ಹೆಚ್ಚ
ಅವಳ ಜೆತ್ತುಂಡೆ ದಕ್ಷಿಣ ಇತ್ತಿನಲ್ಲ ಇಜ್ಜೆ ಮೂರು ದೀಲ ಫ್ರಿಜ್ ದೀಲ ಕಾಣಕೊ ಫ್ರಿಜ್ ಹಿಡ್ದು ತಿಂದ್ರೆ ವೇಸ್ಟ್ ಐಕೆ ಅಂದು ದೀತಿ ಜೀನಂದೆಂದು ಆಡಲ್ಲ ನಾನು ಇಜ್ಜಾವ ಮನೆ ಉಂಟದಾಯ್ತು ಉಂಟಾ ಅವನವು ಬಾಬಾ ಮೂಜಿ ಬಿರಾವಡು ರಡ್ಡೆ ಎದುರು ಸಂಕ್ರಾಂತಿ ಕಾವ ಸಂಕ್ರಾಂತಿ ಬಂದಾಗ ಇದನ್ನ ದಿನಕ್ಕೆ ಎಂದು ಬರ್ತೀನ ರಜೆ ಪುಡದಪ್ಪ ಕೈಕ್ ನನ್ನ ನಾಳೆ ದಿನ ಉಂಟದ ರಜೆ ಆಟದ ಮುಗಿನ ನೀನ್ ಎಲ್ಲ ತಾರೀಕೆ ಎತ್ತು ಎಲ್ಲ ಪಪ್ಪ ಡೇಟಾ ಇದು ಡೇಟ್ ಎಲ್ಲ ದಾದ ಸಾಟಾಟ ಸರಿ ಪನ್ಲೆ ಮಾರ್ರೆ ಒಟ್ಟು ಕಡೆ ಟ್ರೈನ್ പോയി ಎಂಗಳೊಂಜಿ ಪ್ಲಾನ್ ಅವನುಂಡು ಆ ಪ್ಲಾನ್ ಸಕ್ಸಸ್ ಅಂತ ಖಂಡಿತ ಪನ್ಪ್ಲಾನ್ ದಾದಂದು ಆಪುಜಿ ನಾನಲ್ಲ ನೇರ್ ಒಯ್ಕಲ ನಾನೇ ಓಡಿದಾನೆ ಇತ್ತೆ ಈ ರೇಟ್ ಬೆಟ್ಟಿನ ಬೆರಿ ಕಟ್ಟಿದ್ರೆ ಹೋಗಿ ಲಾಕ್ಡೌನ್ ಬಂದಿದೆ ರಾತ್ರಿ ಬೆರಿ ಕಟ್ಟಿ ಲಾಕ್ಡೌನ್ ಫೆಬ್ರವರಿ ಹೋಗಲ್ಲ ಪುಡ ಮುರಡಿ ನ್ಯೂಸ್ ಪಾರ್ತಿತ್ತು ಫೆಬ್ರವರಿ ಹೊಸ ಮೂಜನಾಲಯ ಅಲ್ಲ ನಂಗೆ ಅಮೀರ್ ಖಾನ್ ವೈದಿನದ ಇರು ಮಾಸ್ಕ್ ಪಾಡೋರೆ ಹೋಟೆಲ್ ಅಮೀರ್ ಖಾನ್ ವೈದೆ गोली वरना गड्डी गोली जाग वरना सीधा होते ऐसे को बक्कल बात है ना देंद्र बंदे का और सीधा होते मनी पर आमिर खान ने की आमिर खान अंकल कोड फ्रेश आइसक्रीम दा मल्पु नडे पोದು ಫ್ರೆಶ್ ಚಪಾತಿ ತಿಂತಿದ್ವಿ ಕ್ರಿಯಾನ ಸಲಾಡ್ ಅದಕ್ಕೆ ಐಸ್ಕ್ರೀಮ್ ಬರ್ತಿ ಮಲ್ಪುರಿ ಪಕ್ಕಲ್ಲ ಮಲ್ಪು ನತ್ತ ಆ ಕಂಪನಿ ಅದಾವು ಫುಲ್ ಫ್ರೂಟ್ಸ್ ಹಾ ಅತ್ತು ದಿಯಾ ನಾವುಲ್ಲ ಚೋರೆ ಇನಿದಾನೆ ಸೊಪ್ಪು ಸೊಪ್ಪು ಇಟ್ಟಿನಲ್ಲ ನಾನು ಕಾಣೆ 3 ಆಯ್ತಾ ಮಿಕ್ಸಿ ಒಳಗೆ ಕೊಡ್ತೀನಿ ಬೆಲ್ಲ ರೈಸ್ ಆವಡು ಆಯ್ತು ಬರ್ಪೇನ ತೊಳೆಯ ಪಪ್ಪಾಯ ತಿನ್ನಿಯಾದ ಎಂಜ ಬನ್ನಿಯ ಅದೊಂದು ಡೈಲಾಗು ಉನ್ಪುನದು ಪನ್ಪುನು ಒಂದು ಮನಸ್ಸು ಮಲ್ಪುಜಿ ಫ್ರೂಟ್ಸ್ ತಿಂತು ಏನ್ ಪಪ್ಪ ಕೈ ಮಾತ್ರ ತಿನ್ಕೊಂಡು ಅಂತಾರೆ ಕಡು ಅಲ್ಲ ಗುಂಡ ಬಂಡಾರ ఒక కూడా తోడుందా అయ్యి ఏమండే ఉడుదు తోడు అంట మూసవుతుంటారు సరియండి ఇది మాత్రం ఎల్లడిదక్క ఫ్రూట్స్ లడ్డుదే అది ఎల్లడిదక్క ఫ్రూట్స్ పండు పండు వచ్చి 4 ವರ್ಷాడు 4 ವರ್ಷాడు దియకు మూజ ವರ್ಷాడు ఎల్లడిదక్క ఫ్రూట్స్ ఎల్లడిదక్క ದಿಯಾ ಪುಟ್ಟನಗಾನೆ ಸಪರೇಟ್ ನೀನು ನೆದ್ದಿಂದು ಬನಂತೇರು ಅವೇ ಅಂತಾರ ಹಾಸ್ಪಿಟಲ್ ಪೂರಕ್ಕೆ ಏನಂತೇರು ಈಗ ನೆಗ್ದಿಯತೆ ಇರೇನಂದು ಇದು ಸೋಗು ತೂಪೇರತ್ತೆ ಅಮ್ಮ ಹಂಗೆ ಕೊಡ್ಚಿ ನಿನ್ನೆ ಕೊಡ್ಚಿ ತಿಂದೆ ವಾಸನೆ ಡಿಜೆ ಮಿತ್ತು ಡಿಜೆ ಮಿತ್ತು ಅರೆಗೆ ದಾಯ ಬೇಕು ನೀ ಇದೆಲ್ಲ ತಿಂತೆ ಅಂತ ಅದೆಂತುಲ್ಲ ಅಕ್ಕ అవి మెంచ తూపుని యాన్ తోండయా మొక్కలే తోచిపోవచ్చా ఎంచయే ఎంకై కుంబరు ಎಗ್ರಲ್ಲಿ ಅಪ್ಪಣ ಇಂಚೇನೆ ಅಭ್ಯಾಸ ಎಂಚ ಮುಗಿಯದಪ್ಪ ಎಲ್ಲಿ ಒಪ್ಪನದ ಇಟ್ಟೆ ಮಲ್ಲಾತಾರ ಟಮಾಟ ತಿನ್ಲೆ ಇಟ್ಟೆ ಮಲ್ಲಾದಿರಾ ಜಾಸ್ತಿ ಲೆಕ್ಕ ಮೆಂಚ ರೈಸ್ ಅದ ಎಲ್ಲ ಬರ್ಪೇರಿಗೆ ಅದ ಎಗ್ಗಲು ಸಾಲೆ ಬೋನಾಗ 10 ವಯಸ್ಸಿದ ಐಸ್ ಕ್ಯಾಂಡಿ 5 ವಯಸ್ಸಿದ ಮಜ್ಜ ಅಲ್ಲ ರೌಂಡ್ ಕುಲ್ಪಿ ಬರೋದು ಎಂಗೆ ಬೆಂಡ್ ಎಂಗೆ ಬೆಂಡ್ ಎಂಗ ರೌಂಡ್ ಇತ್ತ ಪೇಪರ್ ಹೋಯ್ಪುನತ ನಾಡಿದ ನಾಡಿ ಚಂದರ ಚಂದರ ಏ ನಿನ್ನ ಅವಲ್ತಿಜತ ಮಳ್ಳಿ ಮಳ್ಳಿ ಮಿಂಚುಲ ವಿಯಪ್ಪ ನಿನ್ನ ಸ್ಟೇಜ್ ಪ್ರೋಗ್ರಾಮ್ ಎಂಗ ಕೂಡ ನೆನಪಾಂಡು ಮುರಾಣಿದ ಫುಲ್ ಕಾನ್ಸೆಪ್ಟ್ ಅವೇ ಮಲ್ಲಿ ಮಲ್ಲಿ ಮಿಂಚೊಲ್ಲಿ ಇದಾನೆ
ಮುರಡಿ ಫ್ಯಾನ್ಸಿ ಬನ ಮದ್ರಿಂಗ್ ಕಂತ ಜೊತೆ ಇದರ ಪೂರ ಬನ ಮದ್ರಿಂಗಿ ಪೂರ ಕಣಕೋ ಬಾಳೆಗು ಲೆಕ್ಕಡ ರಡ್ಡು ಓಪನ್ ಅಲ್ಪ ಏನಿ ಎಲ್ಲ ಪಕೆಳಿದ್ದಿಲ್ಲ ಬಡ ಅಲ್ಲ 5 ಈತು ಬೊಲ್ಲನ ಈತು ಇಲ್ಲ ಯಾವ ಜನ ನಲ್ಲದ ಆದ ಎಬ್ಬೆ ಬೊಲ್ಲನ ಬೊಲ್ಲನ ಕಾಲಿ ಪಪ್ಪಾಯ ತಿಂತಾನೆ ಅದು ಬಂಜಿ ಗಟ್ಟಿ ಆಗ್ತದೆ ಕೊಂಚ ಬೇರೆ ಇಕ್ಕ ತಡೆಯೋಡ ಮೀನು ಬರೋಣ ಯಾರು ಮೀನು ಕೂಡ ಕಾಯ್ತಾನೆ ತಡೆಬುಸ ಮೀನು ಕಾಯ್ಪುಣಾನೆ ಬತ್ತ ಇಕ್ಕು ಬಡ ಹಾಪು ಬಾಳ ಮೇಲೆ ರಕ್ಕೊಟ್ಟಿನ ಪೆಟ್ಟಿದು ನಾನು ಪತ್ತೊಂದು ಜೊತೆ ಒಂದು ಅಡ್ಡು ದಿನ ಅಟ್ಲ ಕೊಡು ಬಾರಿ ಸೋಪುಂಡು ಇದು ಪೇಪರ್ ಇದ್ದಾಡು ನಂಬೆ ಇಲ್ಲ ಏನು ಕತೆ ಏರ್ ಬರ್ತೇನೆ ಆಯ್ತಾ ಉಪದ್ರ ಬೇಡ ಆಯದೆ ಗೋಡು ಹಾಗಂದ್ರೆ ಅವ್ರು ಕೊರಕೊಂಡಿಲ್ಲ ಲೈಟ್ ಮನಿ ಪೂಜೆ ಇಟ್ನಾಟ ಭಾರಿ ಆಯ್ತು ಉಂಟು ಲೈಟ್ ತೆಕ್ಕಂಡ ಅಲ್ಲೇ ಇಟ್ಟು ಉಗ್ರೋಡು ಉಂಟು ಏರ್ ಬರ್ತೇನೆ ಅದೇ ಮೈಟ್ ಬರ್ತೇನೆ ಆಗಿದೆ ಉಪದ್ರ ಆದ್ರೆ ಬನಾಯ್ದಾತ ಇತ್ತ ಹೆಂಗಲ್ಲ ಇತ್ತೆ ಬಾಡ್ ಬಲ ಜಪ್ಪು ನಾಳೆ ನೀರು ಬಾಡ್ ನೀರು ಬಾಡ ಬಾಡ ಹೆಚ್ಚಿನ ಇತ್ತನಲ್ಲಂಜಿ ಗೊತ್ತಾಗ್ಮೇಲೆ ಅಮ್ಮೆರಡು ವಿಧ ವಿಧ ಉಂಟಾ ಕಾರಂಜಿ ಕೈಯು చెప్పే ఓ ఆవు ఆయల చెప్పు నీకుల్లా చెప్పులే ఇంకుల్లా చెప్పును టాటా టాటా ఒరంబరన 10 ಆಯ್ತದೆ